ಯಾನ ನಿಗಲ್ಲ ಮುಖ್ಯದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಯಾನ ಬೇಕರಿ ಸ್ಟೈಲ್ಡ್ ಗರಿ ಗರಿ ಆಯ್ನ ಆನಿಯನ್ ಪಕೋಡ ಅತ್ತದ ನೀರುಳ್ಳಿದ ಬಜೆ ಎಂಚ ಮಲ್ಪುನ ಒಂದು ತೋಜಾವೆ ಫ್ರೆಂಡ್ಸ್ ಮರಿಯಲಗ ನಿಗಲ್ಲ ಮಲ್ಪದ ತಿನ್ಲೆ ಎಂಚ ಆಂಡ ಪಂಡದ ಎಂಕ ತೆರಿಪಾಲೆ ಸಪೋಸ್ ನಿಗಲ್ ಈ ರೆಸಿಪಿನ ನಿಗಲ ಸ್ಟೈಲ್ಡ್ ಮಲ್ಪುವರಡ ಆ ಸ್ಟೈಲ್ ಎನ್ನಡ ಕಮೆಂಟ್ ಸೆಕ್ಷನ್ ಇಡ ಶೇರ್ ಮಲ್ತೊಂಡೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಆದ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲಟ್ಟು ಶೇರ್ ಮಲ್ಪ್ಲೆ ಫಸ್ಟ್ ಟೈಮ್ ಬೆಲ್ಲಾಲ್ಸ್ ಕ್ಯಾಬೋಸಿನ ತೂಪಿನಗಲಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದ ಸೈಡ್ ದಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಬೇಕರಿ ಸ್ಟೈಲ್ಡ್ ಗರಿ ಗರಿಯಾಯಿನ ನೀರುಳ್ಳಿ ಬಜೆ ಮಲ್ಪರೆಗು ಐನ್ ನೀರುಳ್ಳಿನ ದೆತ್ತೊಂದೆಯಾನು ಐನ್ ನೀರುಳ್ಳಿ ಮೀಡಿಯಂ ಸೈಜ್ದ ಉಂಡು ಮೂಲು ಜಾಸ್ತಿ ಬೋರ್ಡು ಪನ್ಪಿನಗಲು ನೀರುಳ್ಳಿದ ಕ್ವಾಂಟಿಟಿನ ಜಾಸ್ತಿ ಮಲ್ತೊನ್ನೆ ಖಾರಗು 1-2 ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ ಕಾಯಿ ಮುಂಚಿ ಎಲ್ಲಿಯ ಕಟ್ ಮಲ್ತೊಂದೆ ರಡ್ಗೆ ತೊಂದೆ ಕರಿಬೇವು ಮಂಜಲ್ದ ಪೊಡಿ ಬೊಕ್ಕ ರುಚಿಕ ಬೋಡಾಯಿನಾತು ಉಪ್ಪು ಕೊತ್ತಂಬರಿನ ಒಂತೆ ಕ್ರಷ್ ಮಲ್ತೊಂದೆ ಮಿಕ್ಸಿಗೆ ಪಾಡ್ನ ಬೊಡ್ಚಿ ಇಂಚನೆ ಕುಟ್ಟದು ಪೊಡಿ ಮಲ್ತನಯ್ಯ ಒಂದು ಹಿಂಗ್ ಆಜೆಡ್ದು 7 ಟೇಬಲ್ ಸ್ಪೂನ್ ಕಡಲೆ ಹಿಟ್ಟು ಕೆಲವೇರು ಕ್ರಿಸ್ಪಿನೆಸ್ಗೆ 2 ಟೇಬಲ್ ಸ್ಪೂನ್ ಅಕ್ಕಿ ಹಿಟ್ಟಲ ಯೂಸ್ ಮಲ್ಪೇರು ಯಾನ್ ಮೂಲು ಬೆಚ್ಚ ಎಣ್ಣೆನ ಯೂಸ್ ಮಲ್ತೊಂದು ಲೈಕ್ ಕಾಯರೆಗೆ ಕೊಕೊನಟ್ ಆಯಿಲ್ ಯೂಸ್ ಮಲ್ಪುವೆ ನೀರುಳ್ಳಿನ ಉದ್ದಗೆ ಕಟ್ ಮಲ್ತದು ಕರೆಕ್ಟ್ ಅದು ಸ್ಕ್ವೀಸ್ ಮಲ್ತಿಲಕ್ಕ ಪ್ರೆಸ್ ಮಲ್ತದು ಪಿಜೆಂಗ್ ಕೊಡು ಪಂಡ ಐತ ನೀರವು ಬುಡ್ಪುಂಡು ಮಂಜಲ್ದ ಪುಡಿ ಆ್ಯಡ್ ಮಲ್ತೈತೆ 1-2 ಟೇಬಲ್ ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ ರುಚಿಕ ಬೋಡಾಯಿನಾತು ಉಪ್ಪು ಕಾಯಿ ಮುಂಚಿ ರಡ್ಡು ಎಲ್ಲಿಯ ಕಟ್ ಮಲ್ತೊಂದೆ ತುಲೆ ಕರಿಬೇವುನು ಆಯ್ನಾತು ಕೈಟೆ ಕಟ್ ಮಲ್ತದ ಪಾಡ್ಲೆ ಫ್ರೆಂಡ್ಸ್ ಎಡ್ಡೆ ಫ್ಲೇವರ್ ಬುಡ್ಪುಂಡು ಬಿಸತಿನ ಯೂಸ್ ಮಲ್ಪಡೆ ಕರಿಬೇವು ಕಟ್ ಮಲ್ಪರೆಗ್ ಏತಿ ಎಲ್ಲಿಯ ಪುಂಡು ಆತಿ ಎಲ್ಲಿಯ ಮಲ್ತಂಡ ಯಾವು ಫ್ರೆಂಡ್ಸ್ ಒಂದೊಂಜಿ ಟಿಪ್ಸ್ ಕರಿಬೇವು ಕಟ್ ಮಲ್ಪರೆಗ್ ಬಿಸತಿನ ಯೂಸ್ ಮಲ್ಪೊಡ್ಚಿ ಕ್ರಷ್ ಮಲ್ದಿನ ಒಂತೆ ಕೊತ್ತಂಬರಿ ಬೀಜ ಪಾಡಿಯೇ ಹಿಂಗ್ 1/2 ಟೇಬಲ್ ಸ್ಪೂನ್ ವಾಯು ಆಪುಂಡು ಪನ್ಪಿನಗಲಿಗ್ ಹಿಂಗ್ ಎಡ್ಡೆ ಆಪುಂಡು ಯೂಸ್ ಮಲ್ತಂಡ ಒಂಜಿ ಎಲ್ಲಿಯ ಮಿಕ್ಸ್ ಕೊರ್ಪೆ ಕಡ್ಲೆ ಹಿಟ್ಟು ಪಾಡೋಡು ದುಂಬು ಆಜೆ ಹಿಡ್ದು 7 ಟೇಬಲ್ ಸ್ಪೂನ್ ಕಡ್ಲೆ ಹಿಟ್ಟು ಉಂಟು ಫ್ರೆಂಡ್ಸ್ ಒಂತೆಂತೆ ಪಾಡೊಂಬೆ ಒರನ್ನೆ ಪಾಡುಜ್ಜಿ 2 ಬ್ಯಾಚಸ್ ಇಡು ಪಾಡೋಂಗ ಅಕ್ಕಿ ಹಿಟ್ಟು ಆಪ್ಷನಲ್ 2 ಟೇಬಲ್ ಸ್ಪೂನ್ ಪಾಡೊನ್ನೊಲಿ ಯಾನ್ ಮೂಲು ಬೆಚ್ಚ ಎಣ್ಣೆನ ಪಾಡ್ವೆ ಕಾಯರೆಗು ಎಣ್ಣೆ ದೀತೆ ಯಾನ್ ಬಣಲೆಡು ಕರೆಕ್ಟ್ ಅದು ಮಿಕ್ಸ್ ಆಗಿ ಬೊಕ್ಕ 2 ಟೇಬಲ್ ಸ್ಪೂನ್ ನೀರು ಪಾಡೋಡು ತುಲೆ 1 ಟೇಬಲ್ ಸ್ಪೂನ್ ದಾತ ಇತ್ತೆ ಪಾಡಿಯೇ ಫ್ರೆಂಡ್ಸ್ ನೀರು ಜಾಸ್ತಿ ಪಾಡೋಡ್ಚಿ ಕ್ರಿಸ್ಪಿನೆಸ್ ಬರ್ಪುಜಿ ಎಂಕಲ್ನ ನೀರುಳ್ಳಿ ಬಜೆಕ್ ಇಂಕಲ್ ಏತ ನೀರು ಕಡಿಮೆ ಪಾಡುವ ಆತು ಕ್ರಿಸ್ಪಿನೆಸ್ ಜಾಸ್ತಿ ಆಪುಂಡು ಫ್ರೆಂಡ್ಸ್ ತುಲೆ ಇತ್ತೆ ಬೆಚ್ಚ ಐನ ಎಣ್ಣೆನ ಯಾನು ಒಂಜಿ 3/4 ಕೈಲ್ ದಾತ ಪಾಡೊಂದುಲ್ಲೆ ಪಂಡ 1/4 ಕಪ್ ಬೆಚ್ಚ ಉಪ್ಪುಂಡು ಸೊ ಸ್ಪೂನು ಯೂಸ್ ಮಲ್ತೊಂದುಲ್ಲೆ ಯಾನ್ ಮಿಕ್ಸ್ ಮಲ್ಪರೆಗ್ ಸರಿ ಕೊದ್ದಿ ಬತ್ತಿಗೆನ ಎಣ್ಣೆನ ಪಾಡೋಡು ಫ್ರೆಂಡ್ಸ್ ಒಂದು ಕ್ರಿಸ್ಪಿನೆಸ್ ಕೊರ್ಪುಂಡು ಎಂಕಲ್ನ ಆನಿಯನ್ ಪಕೋಡಾಗು ತುಲೆ ಎಣ್ಣೆ ಕಾಯಿಂಡ ಅಂದ ಚಕ್ ಮಲ್ತೆಯಾನ ಎಡ್ಡೆ ಕಾಯ್ದಂಡು ಇತ್ತೆಯಾನ ಆನಿಯನ್ ಪಕೋಡನ ಐಟು ಡ್ರಾಪ್ ಮಲ್ಪವೆ ಮಸ್ತ್ ಮಲ್ಲ ಮಲ್ಲ ಮಲ್ಪೊಡ್ಚಿ ಎಲ್ಲಿ ಮಲ್ತರಡ ಜಾಸ್ತಿ ಕ್ರಿಸ್ಪಿನೆಸ್ ಉಪ್ಪುಂಡು ಬರ್ಸ ಬರ್ನಾಗ ಮೀಡಿಯಂ ಫ್ಲೇಮ್ಡ್ ಕೈತೆಯಾನ ಹೈ ಫ್ಲೇಮ್ಡ್ ಕೈಪಡೆ ಮೀಡಿಯಂ ಫ್ಲೇಮ್ಡ್ ಕೈತರಡ ಉಲಾಯಿ ಮುಟ್ಟಲ ಕರೆಕ್ಟ್ ಅದು ಕಾಯುಂಡು ಎಸ್ ಬರ್ಸ ಬರ್ನಾಗ ಬೆಚ್ಚ ಬೆಚ್ಚ ಆನಿಯನ್ ಪಕೋಡ ಅ ಕಪ್ ಆಫ್ ಟೀ ವಿಲ್ ಬಿ ಅ ಸೂಪರ್ ಕಾಂಬಿನೇಷನ್ ಫ್ರೆಂಡ್ಸ್ ಉಂದೆನ್ನಿಗಲು ಮಧ್ಯಾಹ್ನದ ಒಣಸಗ್ಲ ಸೈಡ್ ಸಂಡಗೆದ ಬದಲಗು ಮಲ್ತೊಂದು ಟೇಸ್ಟ್ ಮಲ್ತೊನ್ನೊಲಿ ಟ್ರೈ ಮಲ್ತಿಗಿನ ತುಲೆ ಕ್ರಿಸ್ಪಿನೆಸ್ ಒಂಜಿ ಚೂರ್ಲ ಎಣ್ಣೆ ಒಯ್ತೊ ಮುಜ್ಜಿ ಫ್ರೆಂಡ್ಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.